ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಈ ಸರ್ತಿ ನೇಜಿ ಟೈಮ್ ಎಂಕ್ಲೆಗ್ ಚೂರು ನರ್ತೆ ತಿಕ್ಕದುಂಡು ಅವೇನು ಯಾನು ಡ್ರೈ ಸುಕ್ಕ ಮಲ್ಪೆ ಆ ವಿಡಿಯೋನ ಯಾನು ನಿಗ್ಲೊಟ್ಟಿಗೆ ಶೇರ್ ಮಲ್ತೊಂದುಲ್ಲೆ. ಯಾನು ನರ್ತೆ ಪೆಜ್ಜಿತ್ತು ಅವೇನು ರಡ್ಡು ದಿನ ನೀರಿಟ್ಟು ಪಾಡ್ದು ದೀತೆ. ನೀರಿಟ್ಟು ಪಾಡ್ದು ದೀಪುನ ದಾಯ ಪಂಡ ಅವೆಟ್ಟಿಪ್ಪುನ ಕೆಸರು ಪೂರ ಪೋವೊಡುಂಡು ಇತ್ತೆ ಅವೇನು ಯಾನು ಡ್ರೈ ಸುಕ್ಕ ಮಲ್ಪೆ. ನೀರಿಟ್ಟು ಪಾಡ್ದು ಐತಿ ಗಟ್ಟಿ ಮುಚ್ಚಿ ಇಡ್ಲೆ ಜನ ನರ್ತೆ ಪೋಪುಂಡು. ಇತ್ತೆ ಅನ್ನು ಫಸ್ಟಿಗೆ ಈ ನರ್ತೇನು ಶೋ ಕೊಂಚ ಮೂಜಿ ಸರ್ತಿ ಜೆಕ್ಕದು ದೀಪೆ. ಫಸ್ಟ್ ನರ್ತೇನು ಬೇಯರ ದೀಪೆ ಒಂಜಿ ಪಾತ್ರೆಗೆ ನರ್ತೆ ಪಾಡ್ದು ಅವಕ್ಕೆ ಚೂರು ನೀರು ಚೂರು ಮಂಜಲ್ದ ಪೊಡಿ ಬೊಕ್ಕ ಚೂರು ಉಪ್ಪು ಪಾಡ್ದು ಒಂಜಿ 20 ನಿಮಿಷ ಬೇಯರ ದೀವೊಡು. ಇತ್ತೆ ಒಂಜಿ 20 ನಿಮಿಷ ಆತುಂಡು ನರ್ತೆಲ್ಲ ಬೇಯ್ತುಂಡು. ಬುಕ್ಕ ಯಾನ ದಿನ ಕ್ಲೀನ್ ಮಲ್ತೊನ್ಪೆ. ಇತ್ತೆ ಯಾನೊಂಜಿ ಎಲ್ಲಿಯ ಕಡ್ಡಿದೆ ತೊಂದು ನರ್ತೇನು ಕ್ಲೀನ್ ಮಲ್ತೊಂದುಲ್ಲೆ. ಈ ನರ್ತೆಡ್ ಪಿರಾವಿಪ್ಪುನ ಕಪ್ಪುದ ಬಾಗುಂಡತೆ ಅವೇನು ಪಾಡಿರ ಬಲ್ಲಿ ಅವೇನು ಪಾಡಿಂಡ ಕಜಿಪ್ಪು ಕೈಪ್ಪೆ ಬರ್ಪುಂಡು. ಅಂಚನೆ ಪೂರಾ ನರ್ತೇನೆ ಕ್ಲೀನ್ ಮಂತ್ ದೀವೊನ್ಪೆ. ಇತ್ತೆ ಪೂರಾ ನರ್ತೆ ಕ್ಲೀನ್ ಮಂತ್ ದೀತೆ. ನೆಕ್ಸ್ಟ್ ಯಾನು ದೆನ್ನು ಚೂರು ನೀರು ಪಾಡ್ದು ಕಲ್ಲಿಗೆ ಶೋಕು ಉಜ್ಜಿಪೆ. ಕಲ್ಲಿಗೆ ದಾಯ ಉಜ್ಜುನ ಪಂಡ ಅವೆಟ್ಟು ಒಂಜಿ ಅಂಟು ತೆಲಕ ನೆಪ್ಪುಂಡು ಅವು ಪೋವೋಡು ಶೋಕು ಪೋವೋಡು. ಅವೆತ್ತೊಟ್ಟಿಗೆ ನಾನೆಲ್ಲ ಚೂರು ಮಣ್ಣು ಇತ್ತಂಡ ಅವಲ ಸೋಕು ಪೋಪುಂಡು. ಐಕೊಂಜಿ 5 ನಿಮಿಷ ಶೋಕು ದೆನ್ನು ಕಲ್ಲಿಟ್ಟು ಉಜ್ಜೋಡು. ಇಂಚ ಉಜ್ಜಂತ ಡೈರೆಕ್ಟ್ ಕಜಿಪು ಮಂತಂಡ ಕಜಿಪ್ಪು ಒಂಜಿ ಅಂಟಾಪುಂಡು ಡ್ರೈ ಇಪ್ಪುಜಿ. ಇತ್ತೆ ಫುಲ್ ಯಾನು ಕ್ಲೀನ್ ಮಲ್ತು ಉಜ್ಜಿತು ದೀತೆ. ದೆನ್ನಿತ್ತ ಒಂಜಿ ಪಾತ್ರೆಗೆ ಪಾಡೊಂದುಲ್ಲೆ. ಬುಕ್ಕ ಯಾನು ಒಂಜಿ ತವಕ್ ಚೂರು ಎಣ್ಣೆ ಒಂಚೂರು ಮಂಜಲ್ದ ಪೊಡಿ ಪಾಡ್ದು ಯಾನು ಕ್ಲೀನ್ ಮಲ್ತು ದೀನ ನರ್ತೆನು ಚೂರು ಒಂಜಿ 2-3 ನಿಮಿಷ ಫ್ರೈ ಮಲ್ಪೆ. ಅವು ದಾಯಿ ಫ್ರೈ ಮಲ್ಪುನ ಪಂಡ ನರ್ತೆ ಚೂರು ಗಟ್ಟಿ ಆವೋಡು. ಗಟ್ಟಿ ಆಂಡ ಕಜಿಪ್ಪುಡು ಮಸ್ತ್ ಎಡ್ಡೆ ಹಾಪುಂಡು ಅವೆಕ್ ಒಂಜಿ 2 ನಿಮಿಷ ಫ್ರೈ ಮಲ್ತದು ದೆನ್ನೊಂಜಿ ಪಾತ್ರೆಗೆ ಪಾಡೊಂದುಲ್ಲೆ. ನೆಕ್ಸ್ಟ್ ಯಾನು ಅವೇ ತವಕ್ ಚೂರು ತಾರೈ ಪೆರೆತು ದೀನೇನು ಪಾಡ್ದು ಶೋಕು ಫ್ರೈ ಮಲ್ಪೆ. ಚೂರು ಕೆಂಪು ಕಲರ್ ಬರ್ಪುನ ಮುಟ್ಟ ಫ್ರೈ ಮಲ್ಪೊಡು. ಫ್ರೈ ಮಂತ್ ದೀ ಬುಕ್ಕ ತವಕ್ ಚೂರು ಎಣ್ಣೆ ಪಾಡ್ದು ಒಂಜಿ 15 ಕುಂಟೆ ಮುಂಚಿ ಪಾಡ್ದು ಶೋಕು ಫ್ರೈ ಮಲ್ಪೊಡು. ಇತ್ತೆ ಮುಂಚಿಲ ಫ್ರೈ ಆತುಂಡು ಅವೇನು ದೆತ್ತೊಂದುಲ್ಲೆ ಕೂಡ ಅವೇ ತವಕ್ ಒಂಜಿ ಚೂರು ಕೊತ್ತಂಬರಿ 1 ಟೀ ಸ್ಪೂನ್ ದಾತು ಜೀರಿಗೆ ಒಂಜಿ 4-5 ಮೆಂತ್ಯ ಕಾಳು ದೆನ್ನು ಪಾಡ್ದು ಚೂರು ಪೊರ್ತು ಫ್ರೈ ಮಲ್ಪೊಡು. ಒಂದು ಚೂರು ಪೊರ್ತು ಫ್ರೈ ಮಲ್ತಿ ಬುಕ್ಕ ದೆಕ್ಕೊಂಜಿ 10 ಎಡ್ಡೆ ಮುಂಚಿ ಪಾಡ್ದು ಕೂಡ ಚೂರು ಪೊರ್ತು ಫ್ರೈ ಮಲ್ಪುಲೆ. ಬುಕ್ಕ ಯಾನು ದೆಕ್ಕು ಒಂಜಿ ತುಂಡು ಪುಳಿ ಸೇರ್ಸತ್ ಮಿಕ್ಸಿಟ್ ಪೊಡಿ ಮಂತ್ ದೀವೊಂದೆ. ನೆಕ್ಸ್ಟ್ ಯಾನು ಒಂಜಿ ಬನಲೆಗ್ ಚೂರು ಎಣ್ಣೆ ಪಾಡ್ದು ಎಣ್ಣೆ ಬೆಚ್ಚಾಯಿನ ಕೂಡ್ಲೆ ಚೂರು ಬೆಳ್ಳುಳ್ಳಿ ಬುಕ್ಕ ಶುಂಠಿ ಒಂಜಿ 2-3 ಕಾಯಿ ಮುಂಚಿ ಪಾಡ್ದು ಸೋಕು ಫ್ರೈ ಮಲ್ಪೆ. ಫ್ರೈ ಮಲ್ತಾಯಿ ಬುಕ್ಕ ಯಾನವೆಕ್ ಒಂಜಿ ಕಂಡೆ ನೀರುಳ್ಳಿನ್ಲ ಪಾಡ್ದು ಶೋಕು ಫ್ರೈ ಮಲ್ಪೆ. ಇತ್ತ ನೀರುಳ್ಳಿಲ ಫ್ರೈ ಆತದೆ. ನೆಕ್ಸ್ಟ್ ಯಾನ್ದೆಕ್ ಒಂಜಿ ಕಂಡೆ ಟೊಮೆಟೊ ಕಟ್ ಮಂತ್ ದೀನೇನ ಅವೆಲ್ಲ ಪಾಡ್ದು ಚೂರು ಪೊರ್ತು ಬೇಯ್ಪೆ. ಇತ್ತ ಟೊಮೆಟೊ ಬೇಯ್ತಿನ ಕೂಡಲೇ ದೆಕ್ಕ್ಯಾನು ಕ್ಲೀನ್ ಮಂತ್ ದೀನ ಫ್ರೈ ಮಲ್ತನ ನರ್ತೇನು ಪಾಡ್ದು ಒಂಜಿ 2-3 ನಿಮಿಷ ಮುಚ್ಚಿಂಡ ಯಾವುಂಡು. ನಮ್ಮ ಆಲ್ರೆಡಿ ನರ್ತೇನೆ ಬೇಯ್ಪದ ಅಂಚಾದು ಜಾಸ್ತಿ ಬೇಯ್ಪನ ಅಗತ್ಯ ಇಜ್ಜಿ ಒಂಜಿ ಚೂರು ಉಪ್ಪು ಪಾಡ್ದು ಒಂಜಿ 2 ನಿಮಿಷ ಬೇಯರದಿಂದ ಯಾವುಂಡು. ಇತ್ತ 2 ನಿಮಿಷ ಆತಂಡು ಇತ್ತೆ ಯಾನು ದೆಕ್ಕು ಪೊಡಿ ಮಂತ್ ದೀನ ಮಸಾಲನ್ ಪಾಡೊಂದುಲ್ಲೆ.
ನಿಗ್ಲಿಗೆ ಡ್ರೈ ಅನಿಸಂಡ ದೆಕ್ಕು ಚೂರು ನೀರು ಕೂಟೊನೊಲಿ ಯಾನು ದೆತ್ತೊಟ್ಟಿಗೆ ಒಂದು ಚೂರು ಫ್ಲೇವರ್ಗೋಸ್ಕರ ಚಿಕನ್ ಮಸಾಲ ಪಾರ್ದೆ. ನೆಕ್ಸ್ಟ್ ಯಾನು ಫ್ರೈ ಮಲ್ತಿದ್ದ ತಾರ ಇಲ್ಲ ಪಾರ್ದು ಒಂಜಿ ಸುತ್ತು ತಿರ್ಗಂಡ ಡ್ರೈ ನರ್ತೆ ಸುಕ್ಕ ರೆಡಿ ಆಪುಂಡು. ನಿಗ್ಲೆನ ಏರೆನಾಂಡ್ಲ ಇಲ್ಲಡು ಕಂಡ ಇತ್ತಂಡ ನರ್ತೆ ತಿಕ್ಕಂಡ ಒರ ಈ ಸುಕ್ಕನ್ನು ಟ್ರೈ ಮಲ್ಪಿ ಇನಿತ ಈ ರೆಸಿಪಿದೊಟ್ಟಿಗೆ ಇನ್ನಿತ ವೀಡಿಯೋನ ಎಂಡ್ ಮಲ್ತೊಂದುಲ್ಲೆ. ಇನಿತ ವೀಡಿಯೋ ನಿಗ್ಲೆಗೆ ಚೂರಾಂಡ್ಲ ಇಷ್ಟ ಅಂಡ ಲೈಕ್ ಮಲ್ಪಿ ಶೇರ್ ಮಲ್ಪಿ ಅಂಚನೆ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಂದು ನಂಗೆ ಪ್ಲೀಸ್ ಪೋದು ಸಬ್ಸ್ಕ್ರೈಬ್ ಮಲ್ತೊನಿ. ನೆಕ್ಸ್ಟ್ ಯಾನು ಹೊಸ ವೀಡಿಯೋದೊಟ್ಟಿಗೆ ತಿಕ್ಕ ಆತನೇಟ ಮಾಡ್ತಾರೆ ಬಾಯ್ ಬಾಯ್.